ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ಮಾತಾರೆಗ್ಲ ಎಂಕುಲಿನಿ ಸೆಕೆಂಡ್ ತುಳು ವ್ಲಾಗ್ ಮಲ್ಪುಗನ್ನಿ ಸತ್ಯ ಮನ್ಪಿ ನನ್ನ ಎಂಕಲ್ನ ವಿಡಿಯೋಗೂ ಜಾಸ್ತಿ ಪಂಡ 100-200 ವ್ಯೂಸ್ ಬರೋಂದಿತ್ತಂಡು ಫಸ್ಟ್ ತುಳು ವ್ಲಾಗ್ ಮಲ್ತಿನ ಇಟ್ಟು ತುಳುನಾಡು ಜನಕ್ಕೂ ಎಂಕಲಿಗೆ ಮಸ್ತ್ ಸಪೋರ್ಟ್ ಮಲ್ದಾರು ಮಸ್ತ್ ಜನ ಕಮೆಂಟ್ಲ ಮಲ್ದಾರು ಲೈಕ್ಲ ಮಲ್ದಾರು ಮಸ್ತ್ ಖುಷಿ ಅಂಡ್ ಎಂಕ್ ಇನ್ನು ಎಂಕುಲು ಸೆಕೆಂಡ್ ತುಳು ವ್ಲಾಗ್ ಮಲ್ಪುಗನ್ನಿ ಏನ ಮಲ್ಪುನು ಎನ್ನೊಂದಿತ್ತ ಸೊ ಎಂಕಲ್ ಇಸೆ ಬೈ ಅಂಡ್ ಬೈಯಾಗ ಓಲಾಂಡ ಪಿದೈಪೋಯ್ ಅಂದಿನ್ನಿ ವೀಕೆಂಡ್ ಅಂದ್ ವೀಕೆಂಡ್ ಓಲಾಂಡ ಪಿದೈ ಪೋಡತ್ತೆ ಸೊ ಎಂಕುಲು ಇನಿ ಪೋಂದುಲ್ಲ ಬೋಟ್ ರೈಡ್ ಖಾಲಿ ₹20 ಬೋಟ್ ರೈಡ್ ಉಂಟು ನಿಗಲಿಗೆ ಕ್ರೀಕ್ ಸೈಡ್ ದುಬೈ ಕ್ರೀಕ್ ಸೈಡ್ ಅನ್ ಬತ್ತಂಡ ನಿಗಲ್ ಫ್ಯಾಮಿಲಿ ನೋಟ್ ಬತ್ತಂಡ ಅವ್ರು ಕುಲ್ಲರೆಗ್ ಪಾತೆರೆಗ್ ಮಸ್ತ್ ಎಡ್ಡೆ ಉಂಡು ನೈಟ್ ವ್ಯೂಲ ಎಡ್ಡೆ ಉಂಡು ಸೊ ಎಡ್ಡೆ ಟೈಮ್ ಪಾಸ್ ಹಾಕೊಂಡು ಅವ್ಲು ಬೋಟ್ ರೈಡ್ಲ ಸಿಕ್ಕೊಂಡು ಒಂಜಿ ದಿರಮ್ದ ಬೋಟ್ ರೈಡ್ ಕಿನ್ಯ ಬೋಟುಡು ಬಕ್ಕ ಮೂಜಿ ದಿರಮ್ದಲ್ಲ ಬೋಟ್ ರೈಡ್ ಉಂಡು ಐಟ್ಲ ಪೋಲಿ ಬಕ್ಕ ದೋ ಕ್ರೂಸ್ ಅವಲ ಉಂಡು ಅವು 60 ದಿರಮ್ ಕೊರಂಡ ನಿಗಲೆಗ್ ಫ್ಯಾಮಿಲಿ ಡಿನ್ನರ್ ಪರ್ ಪರ್ಸನ್ ಅಚ್ಪ ದಿರಮ್ ಪಂಡ ₹1,200 ಅವು ಕೊರಡು ಅವು ಕ್ರೂಸ್ ಉಟ್ಪೋಲಿ 1.5 ಗಂಟೆ 90 ಮಿನಿಟ್ಸ್ ಬೋಟ್ ರೈಡ್ ಉಪ್ಪುಂಡು ಐಟ್ ಮಸ್ತ್ ಎಡ್ಡೆ ಹಾಕೊಂಡು ದುಬೈಟ್ ಗೊತ್ತುಂಡತಿ ಮಸ್ತ್ ಲೈಟ್ಸ್ ಮಾತ ಉಪ್ಪುಂಡು ಸೊ ತೂವರೆ ಖುಷಿ ಹಾಕೊಂಡು ಸೊ ಬಲೆ ಎಂಕುಲಿಸೆ ಬೋಟ್ ರೈಡ್ ಒಂಜಿದ್ದಿರಮ್ ಬೋಟ್ ರೈಡ್ ಪೋಯಿ ಅಂದ್ ಪ್ಲಾನ್ ಪಾಡ್ದ ಸೊ ಎಂಕುಲಿಸೆ ಪೋಪ ನಿಗುಲ್ಲ ಬಲೆ ತೂಲೆ ಎಂಜಾಯ್ ಮಲ್ಪ್ಲೆ ಅವಾಯ್ಡ್ ತುಂಬು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಇದು ಎಂಕಲ್ ಪೋಂದಿಲ್ಲ ಒಂಜಿ 10-15 ನಿಮಿಷ ನಡ್ಕರಿಗುಂಡು ಎಂಕಲಿಗೆ ಬಸ್ ಎಲ್ಲ ಹೋಗ್ಕೊಂಡು ಅವಲಿ ಪೋಪಿನಿ ಎಂಕಲ್ ಪಂಟ ಅದು ಅಬ್ರಾ ಸಾರಿ ಒಂದಿರಂ ಬೋಟ ಐಕ್ ಅಬ್ರ ಪಂಟಿ ಸೊ ಬಸ್ ಎಲ್ಲ ಅವಲಿ ಪೋಪಣ ಅಬ್ರ ಸ್ಟೇಷನ್ ಉಂಡು ಮೂಲು ಮುಲ್ಪ ಕ್ರಿಕೆಟ್ ಲಗೋ ಬಂದಿಲ್ಲ ಇರ್ತಲೆ ಎಂಕಲ್ ಇಸೆ ಬತ್ತ ಮೂಲು ಈಗ ತೂಪಿನಂಡ ಒಂದು ಲೈನ್ ತೊಲೆ ಒಂದು ಮೂಜಿದಿರಮ್ದ ಬೋಟ್ ಅವು ಪೊಪ್ಪಿನಿ ಮೂಜಿದಿರಮ್ದ ಬೋಟು ನನ್ನ ಒಂತೆ ಎದುರು ನಟ್ಟೊಕೊಂಡ ಒಂಜಿದಿರಮ್ದ ಬೋಟ್ ಉಂಡು ಅವು ₹20 ಒಂದು ₹80 ಎಂಕಲಿಗೆ ₹20 ಯಾವ ಜಾಸ್ತಿ ಬರ್ಚು ಸೊ ಎಂಕಲ್ ಐಟ್ ಪೋಂದಿಲ್ಲ ಕುಂತಿಲ್ಲ ಬೋಟ್ ಬೇರೆ ಪೋಂದಿಲ್ಲ ಏತ್ ಖುಷಿ ಇಟ್ಟು ಪೋಂದಿಲ್ಲ ಇರ್ತಲೆ ಒಂದು ಮಲ್ಲ ಬಟ್ ಏತ್ ಬೋಟ್ ತುಲೆ ಮೂಲು ಕೆಲ ಉಂಡು ಅಂಚಿ ಪೋಂದೆ ಉಂಡು ವಿಡಿಯೋಗೆ ಪಿಂಚ ಪೋಂಡ ಸೀದಾ ಚೂರು ಮಿಸ್ಸಂಡ ನೀರಿಗೆ ಒಂದು ದಾಲ ಸೈಡ್ ದಾಲೆ ಒಂದು ಬೋಟ್ ಇತ್ತಲ್ಲ ಏತ್ ಮಲ್ಲೋಣ ಸೊ ಮೂಲ್ ಬತ್ತಂಡ ನಿಗಲೆಗ್ ಟೆಂಪಲ್ ಉಂಡು ಸೊ ಟೆಂಪಲ್ ಪೋಡಂಡ ಮೂಲುಂಡು ಒಂಜಿ ದಿರಮ್ದ ಬೋಟ್ ದಲ್ಪ ಬತ್ತ ತುಲೆ ಇಸೆ ನಮ್ಮ ಪೋಯ್ ಉಲೆ ಸೀದಾ ಒಂಜಿ ದಿರಮ್ ಬೋಟ್ ಪೋಂದಿಲ್ಲ ರೈಟ್ಸ್ ಪೋಯ್ ಪೂಜೆಗೆ ಒಂದು 1 ದಿರಂ
రెడ్ దిరం ఓటుగా ಕ್ರಾಸ್ ಆಯ 1 ದಿರಮ್ ಒಂಜಿ 7 ಮಿನಿಟ್ಸ್ ಉಂಡು 7 ಮಿನಿಟ್ಸ್ ಇಂಕಲು ಒಂಜಿ ದಿರಮ್ 20 ರೂಪಾಯಿ ಓಕೆ ಮಸ್ತ್ ಓಕೆ ಸೊ ಇಂಕಲು ಬತ್ತ ಇಂಚಿ ಸೈಡ್ಗೆ ವೀರಪ್ಪನಗಲ ಇಂಕಲು ಅಂಚಿ ಒಂಜಿ ದಿರಮ್ ಬೋಟುಡೆ ಪೋಡು ಏತ್ ಜನ ಉಂಟುಲ್ಲೆ ಮುಂದೆ ಮಾತ ತಿಕ್ಕೊಂಡು ಮೂಲು ಬೊಕ್ಕ ಅವು ಗೋಲ್ಡ್ ಶಾಪ್ ಅವು ಮಾತ ಉಂಡತ ಮೂಲೆ ಉಂಡವುದು ಗಲೆ ಗೋಲ್ಡ್ ಶಾಪ್ ಪಂಡ ಅಂಡ್ ಗೋಲ್ಡ್ ಶಾಪ್ ಪಕ್ಕ ತಿನ್ಪಿನ್ ಗೋಲ್ಡ್ ಶಾಪ್ ತೂಂಡ ದಾದ ತಿಕ್ಕೊಂಡು ಪಂಡ್ರೆ ಗೆತ್ತುಂಡ ಮಾತ ಆತ ಜಾಯ್ಲಿನ್ ಬೋಟ್ ಬಿಡೊಂದುಲು ಎಂಕ್ ಪೋಡ್ ಕಾಪು ಬೀಚ್ಗೆ ಉಡುಪಿ ಮಂಚಕಲ್ ಬಡ್ಚಿ ಕಾಪು ಬೀಚ್ ಪೋಟ್ ಸೊ ಯಾನ್ ದೋ ಕ್ರೂಸ್ ಪಣ್ಣೊಂದಿತ್ತೆ 60 ದಿರಮ್ಗೆ ಉಂದೆ 1200 ರೂಪೀಸ್ಗೆ ಆಚ್ಪ ದಿರಮ್ ನಿಗಲು ಆನ್ಲೈನ್ ಚೆಕ್ ಮಲ್ತಂಡ ನಲ್ಲ ಕಮ್ಮಿಟ್ ಸಿಕ್ಕೊಂಡು ಸೊ ಒಂದು ಬೋಟ್ಗೆ 90 ಮಿನಿಟ್ಸ್ 1.5 ಗಂಟೆ ನಿಗಲೆಗೆ ತಿರ್ಗಾವೇರು 90 ಮಿನಿಟ್ಸ್ ಒಂಜಿ ರೌಂಡ್ ಪೋದು ಐಟ್ ಡಿನ್ನರ್ಲ ಉಂಡು ಬೊಕ್ಕ ಕೆಲವು ಆಕ್ಟಿವಿಟೀಸ್ಲ ಉಪ್ಪುಂಡು ಬ್ಯಾಂಕ್ ತುಲೆ ಎಮಿರೇಟ್ಸ್ ಇಸ್ಲಾಮಿಕ್ ಬ್ಯಾಂಕ್ ಏತ್ ಮಲ್ಲ ಬ್ಯಾಂಕ್ ತುಲೆ ಇರಾನ್ ದ ಬ್ಯಾಂಕ್ ಮೆಲಿ ಇರಾನ್ ఇంకా నుంచి ఐస్ క్రీమ్ తోచుండద్ద ఫోటోడు ఓల్ ఐస్ క్రీమ్ బోర్డా పోయి ఐస్ క్రీమ్ चोकोबार एक जन एंजॉय
ಒಂಜಿ ದಿರಮ್ ದ ಬೋಟ್ ರೈಡ್ ಅಂಡ್ ಬೋಟ್ ರೈಡ್ ಬತ್ ಒಂಜಿ ದಿರಮ್ ದ ಐಸ್ ಕ್ರೀಮ್ ಸೊ ಮೂಲು ಕ್ರಾಸ್ ಅಂಡ್ ಒಂಜಿ ದಿರಮ್ ಐಸ್ ಕ್ರೀಮ್ ಸಿಕ್ಕೊಂಡು ಮೂಲ್ತಿರ ಐಸ್ ಕ್ರೀಮ್ ಪಣ್ಣಾಗ ಓಪನ್ ಮಲ್ತಾ ಅನ್ಬೋದು ಐಸ್ ಕ್ರೀಮ್ ಐಸ್ ಬಂದೆ ಬಕ್ಕೆ ಮಸ್ತ್ ಐಸ್ ಒಂದು ಬೋಟ ಹೇಗೆತ್ತುಂಡೆ ಒಂದು ಕೋಲ ಒಂದು ಚಕ್ಕೋಬಾರ್ ಒಂದು ಕೋಲ ಐಸ್ ಕ್ರೀಮ್ ಮಾಡ್ತೀನಿ ಅಕ್ಕಲು ಅಂಚನೆ ಟೇಸ್ಟ್ ಉಂಟು ಒಂದಾದ ಟೇಸ್ಟ್ ಇಚ್ಚಿ ಒಂದು ಒಂಜಿ ದಿರಮ್ದ ಐಸ್ ಕ್ರೀಮು ಅವು ಮೂಜಿ ದಿರಮ್ದ ಐಸ್ ಕ್ರೀಮ್ ಒಂದು ಮಸ್ತ್ ಟೇಸ್ಟ್ ಉಂಟು ಅವು ಟೇಸ್ಟ್ ಇಜ್ಜಿ ಸೊ ಮೂಲ್ ಬತ್ತಂಡ ಮಸ್ತ್ ತಿರ್ಗರೆಗೊಂಡು ಗೋಲ್ಡ್ ದ ಶಾಪ್ಸ್ ಮಾರ್ಕೆಟ್ ಮಸ್ತ್ ಉಂಟು ಶಾಪಿಂಗ್ ಏರಿಯಾ ಒಂದು ಶಾಪಿಂಗ್ ಏರಿಯಾ ಸೊ ಮಸ್ತ್ ಶಾಪಿಂಗ್ ಮಲ್ಪಲ್ಲಿ ಇಂಚಿ ಬತ್ತಂಡ ನಡಪರೆ ಪೋಡ್ ಅಂಚಿ ಪೋಡ್ನ ಮಸ್ತ್ ಜನ ಬರ್ಪೇರು ಮೂಲು ಶಾಪಿಂಗ್ ಮಲ್ಪರೆಗೆ ಸೊ ನಿಗುಲ್ಲ ಪಲೆ ಬಂದಿರೋ ಇಂಕ್ಲೀಸೆ ಐಸ್ ಕ್ರೀಮ್ ತಿಂದಾಂಡ್ ಪೋಯಾ ಪೊಪ್ಪಿನ ಟೈಮ್ ಪೀರಾ ಪೊಪ್ಪ ಅವೇ ಕೊಟ್ಟಡು ಒಂಜಿ ದಿರಮ್ ಕೂಡ ಸೊ ಒಂದ್ ದಿರಮ್ ಬರ್ರೆಗ್ ಒಂದ್ ದಿರಮ್ ಪೋರೆಗ್ ರಟ್ಟು ದಿರಮ್ಗ್ 4 ದಿರಮ್ 80 ರೂಪೀಸ್ ರಟ್ಟು ಸರ್ತಿ ಬೋಟ್ ರೈಡ್ ಹಾಪುಡು ಮಸ್ತ್ ಖುಷಿ ಹಾಪುಂಡು ನಿಗಲ್ ಬತ್ತಂಡ ಮೂಲ ಒಂಜಿ ವಿಸಿಟ್ ಮಲ್ಪಲೆ ಕಮ್ಮಿಡ್ ಹಾಪುಂಡು ತಿರ್ಗಲೆ ಫ್ರೆಂಡ್ಸ್ ಫ್ಯಾಮಿಲಿ ಬಲೆ ಮಸ್ತ್ ಖುಷಿ ಹಾಪುಂಡು ಟೈಮ್ ಪಾಸ್ ಹಾಪುಂಡು ವೀಕೆಂಡ್ ಅಂದ್ ಕಮ್ಮಿ ಕಾಸು ಖರ್ಚು ಮಲ್ತು ಟೈಮ್ ಪಾಸ್ ಮಲ್ಪೊಲಿ ಮೂಲ ಎಂಕಲ್ ಬತ್ತಲೆಕ್ಕ ಒಂಜಿ ದಿರಮ್ ಬೋಟ್ ಬತ್ತ ಒಂಜಿ ದಿರಮ್ ದ ಐಸ್ ಕ್ರೀಮ್ ಸೊ ಟೋಟಲ್ ಖರ್ಚು ಅಂಡ್ ಎಂಕಲೆ ಖಾಲಿ ಆಜಿ ದಿರಮ್ ಖರ್ಚು ಮಲ್ತು ಬತ್ತ ಇಸ ಎಂಕುಲ್ ಪಿರಾಪೋದು ಅಂಚಿ ಅವಳು ದೇವಸ್ಥಾನದಲ್ಪ ಮಸ್ತ್ ಎಡ್ಡೆ ಉಂಟು ಶಾಪಿಂಗ್ ಏರಿಯಾ ಅವತ್ತು ಹೆಂಗ್ ದಾದ ತಿಕ್ಕೊಂಡು ಬಂದು ಶಾಪಿಂಗ್ ಉಂಟು ಇಲ್ಲಾಗ್ಲ ಸೊ ದೇವ ಐಟೆ ಪೋಂದಿಲ್ಲ ನಿಗಲೆ ಅವಳು ಅಂತೆ ತಪ್ಪ ಓಕೆ ಸೊ ಸಿಕ್ಕಗ ಅಂಚಿ ಸೈಡ್ ಬತ್ತ ಇಸ ಅಂಚಿ ಪೋಂದಿಲ್ಲ ಅಂಚಿ ಸೈಡ್ ಸಿಕ್ಕಗ ಬೈ ಹಂಗ ಸಿತ್ತು ಉಂತುಲೆ ಬೋಟುಲೆ ಲೆಕ್ಕ ಮಾಡ್ತದ ಒಂಜಿ ರಡ್ಡು ಮಸ್ತ್ ಉಂಟು ಲೆಕ್ಕದ ಸೊ ಈ ಎಂಕಲ್ನ ಬೋಟ್ ರೈಡ್ ಅಂಡ್ ಶಾಪಿಂಗ್ ಮೂಲು ಯಾನ್ ಪಣ್ಣಿ ಲೆಕ್ಕ ದೇವಸ್ಥಾನದಲ್ಪ ಮೂಲೆ ದೇವಸ್ಥಾನ ಉಂಟು ಸೊ ಮಸ್ತ್ ಜನ ವಿಸಿಟ್ಗೆ ಬರ್ಪೇರು ಅಂಚನೆ ಮಸ್ತ್ ಶಾಪಿಂಗ್ ಏರಿಯಾಸ್ ಉಂಟು ಮೂಲು ಸೊ ಒಂಜಿ ಕಿನ್ಯ ವಿಡಿಯೋ ಶಾಪಿಂಗ್ ದ ನಿಗಲೆಗ್ ತೋಪಾವ ತುಲೆ ಎಂಜಾಯ್ ಮಾಡ್ಲಿ ಒಂದು ಶ್ರೀಲಂಕಾದ ಬಂಡ ಓಲ್ ಬಂಡಲ್ಲ ಸಿಕ್ಕು ಲೈಟ್ಸ್ ಇದೆಲ್ಲ ಹಾಕೊಂಡು ಬುರ್ಜ್ ಖಲೀಫಾ ಒಂದು 1,000ದ ನೋಟು UAE ಪರ್ಫ್ಯೂಮ್ ಬೋರ್ಡ ಜಾಯ್ಲಿನ
ಬೊಡ್ಚಿ ಎಲ್ಲಡ ಉಂಡು ಬೇಕೆ ವಾಕಿಂಗ್ಸ್. ಎಂಚನ ಪೋಟಿಗೆ ಪೋಟಿ ಚಾ ಉಲ್ಲಾತ ಮಂಟೆಕ್ಲ ಬರ್ಪಿ ದಾಲ ಸೀದಾ ಓಪ ಪಾಂಗ್ ಒಂಟೆ ತುಲೆ ಮೀನ್ ತುಲೆ ಬಕ್ಕ ಮೋಲ್ ತುಲೆ ತುಲೆ ಇಂಚ ಒಣಸ್ ಮಾತಂದುಲ್ಲ ಜಲ್ಲಿ ಬಡ ಆತ ತುಲೆ ಎಂಕುಲು ಅವಲಿತ್ತ ಎಕ್ಕಡೆ ಅವ ಬಿಲ್ಡಿಂಗ್ ದಲ್ಪ ಇಸಿ ಇಂಚಿ ಸೈಡ್ ಇಲ್ಲ పోయాత ఎక్కడ ಒಂಜಿದಿರಂ ಅವು ಯಾವ ಒಂದು ವಾಚ್ಪಾದಿರಂ ಒಂದು ನಾನೊಂದು ಸರ್ತಿ ಅವ ನಾನೊಂದು ಸರ್ತಿ పోయి ಒಂದು ಎಂಕುಲು ತೋಜನೆ ಇಜ್ಜ ಬಂದ ಎಂಕುಲು ತೋಜೊಂದಿಜ್ಜ ಅಂಡ ವ್ಯೂ ತೋಜೊಂದತೆ ಅವು ಯಾವ ನಿಕುಲು ವ್ಲಾಗ್ ಎಂಜಾಯ್ ಮಾಡ್ತಾರಂದ ಎನ್ನಿ ನಿಕುಲು ಫ್ಯಾಮಿಲಿ ಫ್ರೆಂಡ್ಸ್ ಇತ್ತಿಂದ ಬಲೆ ಕ್ರೀಕ್ ಸೈಡ್ ಒಂಜಿದಿರಂ ಬೋಟ್ ರೈಡ್ ಒಂಜಿದಿರಂ ಐಸ್ ಕ್ರೀಮ್ ತಿರ್ಗರೆಗು ವಾಕಿಂಗ್ ಮಲ್ಪರೆಗ್ ಪೂರ ಉಂಡು ಸೊ ನಿಕುಲು ಮಸ್ತ್ ಎಂಜಾಯ್ ಮಲ್ಪರು ಬಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ ಓಕೆ ಬುರ್ಜುಮಾನ್ ಮೆಟ್ರೋದಲ್ಪ ಬರ್ಪುಣು ಬುರ್ಜುಮಾನ್ದು ಒಂಜಿ 10 ನಿಮಿಷ ವಾಕಿಂಗ್ 10-15 ಮಿನಿಟ್ಸ್ ಒಕ್ಕ ಮೂಲು ಎಡ್ಡೆ ಉಂಡು ಪಂಡ ಗಾಡಿ ಬತ್ತಿನ ಪಾರ್ಕಿಂಗ್ ಉಂಡು ಟ್ರೀಕ್ ಸೈಡ್ ವಾಕಿಂಗ್ ಲ ಎಡ್ಡೆ ಉಂಡು ಬ್ಲಾಗ್ ಇಷ್ಟ ಅಂಡ್ ಅಂದ್ ಎನ್ನುವೆ ಇಷ್ಟ ಅಂಡ ಏನ ಮಲ್ಪಡು ಜಾಯ್ಲಿನ್ ಪಂಡು ಒಂಜಿ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅವ ಓಕೆ ಸಿ ಯು ನೆಕ್ಸ್ಟ್ ಟೈಮ್ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಾರೆ ಲೈಕ್ ಮಾಡ್ತಾರೆ ಥ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಎಂಕುಲು ನೆಕ್ಸ್ಟ್ ಬ್ಲಾಗ್ ಬರಂದು ಇಪ್ಕೊಂಡು ಥ್ಯಾಂಕ್ ಯು ಬಾಯ್ ಬಾಯ್ ಟೇಕ್ ಕೇರ್ ಬಾಯ್ ಬಾಯ್